तुले सागवानी रेन पत्तोंದು ಪೋಂದುಲೆ ಹರ್ ಮರಾನೆ ಕಟ್ತೊಂದು ವೈದ್ಯರ್ ತೋಜು ಅಡ್ಡೆ ಮನ್ಪ ಇದು ಕನ್ನಡಡು ಸಾಗುವನೆ ಹೇಳತ್ತಿದ್ದು ತುಳುಟು ತೆಕ್ಕಿದ ಇರೆ ಪನ್ಪೆರು ಇಂಗ್ಲೀಷ್ ಟೀಕ್ ವುಡ್ ಪನ್ಪೆರು ತುಲೆ ಈ ಇರೇನು ಶೋ ಕುಡು ದೆಕ್ಕದು ಏನು ಒರೆಸದು ಪುರದಿತ್ತೆ ಕ್ಲೀನಾಗಿ ದೆಕ್ಕೊಡು ಇದನ್ನ ನೆಟೆ ಜೇಡರ ಎಲೆ ಕಿನ್ನಿ ಒಂಜಿ ವೈಟ್ ವೈಟ್ದ ರೌಂಡ್ ರೌಂಡ್ ಬಳೆ ಕಟ್ಟು ತೆಕ್ಕೊಂಡು ಕ್ಲೀನಾಗಿ ದೆಕ್ಕದು ಅವೆಲ್ಲ ಹತ್ತಿರ ಮಸ್ತ್ ಎಡ್ಡೆ ಹಾಕೊಂಡು ಒಂದು ಮನ್ಪುನಾಗ ತಿಂಡಿ ಕೆಂಪು ಕೆಂಪು ಬರ್ಕೊಂಡು ಇದು ಕ್ಲೀನ್ ಮಂತದಿತ್ತೆ ಹಲೋ ಎವ್ರಿವಾನ್ ವೆಲ್ಕಮ್ ಟು KICHUCOOKS ಇದು ನಮ್ಮ ತುಳುನಾಡದ ಓಲ್ಡ್ ರೆಸಿಪಿ ಪೂರೆಲ್ಲ ಗೊತ್ತಿತ್ತು ನಾನು ಪ್ರತಿಯೊಂದು ಇಲ್ಲ ನಮ್ಮಂತವೇರು ಇನಿ ನಾನು ತುಳೈ ಪೆಲಕಾಯ್ದೆ ತೊಂದೆ ಬೊಕ್ಕ ಅರಿ ಇದು ಉರ್ಪೆಲರಿ ವನಸದ ಮಾವರ್ ನೆನೆದನ ಅರಿ ಬೊಕ್ಕ 1 ಕಪ್ ಬೆಲ್ಲ 1 kg ಅರಿ ಬೊಕ್ಕ ಒಂಚೂರು ಪೆಪ್ಪರ್ ಕರಿಮೆಣಸುಲ ಒಂಜಿ ಏಲಕ್ಕಿಲ ಬೊಕ್ಕ ಒಂಜಿ ಅರ್ಧ ಗಡಿ ತಾರೈ ಬೊಕ್ಕ ಒಂಚೂರು ರುಚಿಗೆ ಬೋಡಿತ್ತನಾತು ಉಪ್ಪು ನಮ್ಮ ಎಂಚ ಮನ್ಪುನೆಂದು ತುಕ್ಕ ಇದೆ ಗ್ರೈಂಡರ್ಗೆ ಇದೆ ಉಪ್ಪು ಪಡ್ದ ಇದೆ ಕರಿಮೆಣಸು ಬೊಕ್ಕ ಏಲಕ್ಕಿ ಪಡುವೆ ಬೆಲ್ಲ ಪಡುವೆ ಅರ್ಧ ಗಡಿ ಸಾರೈ ಇದೆ ಏಲಕ್ಕಾಯಿ ಪಡುವೆ ತುಲೆ ಸ್ಟವ್ ಆನ್ ಮಾಡ್ತದೆ ನೀರಿನ ಚದಿದು ತೊಂದರೆ ತರದಿತ್ತೆ ಒಂದು ಬೆಚ್ಚ ಒಂದು ಪಡೆ ಇದೆ ಪ್ರಿಪರೇಷನ್ ಪೂರ ಹಸ್ಬೆಂಡ್ನ ಎನ್ನ ವಾಯ್ಸ್ ಮಾತ್ರ ವಾಯ್ಸ್ ಈ ಎಕೋರು ಪಂಡೇರ ಕ್ಯಾನ್ ಎಕೋರು ಅಂದ್ರಲೆ
ತುಲೆ ತೊಂದರ್ ಕರಟ್ ದೀರ್ ತುಲೆ ಲತ್ತು ಲತ್ತು ಇರೇಣ ಮಸ್ತ್ ಎಡ್ಡೆ ಹಾಪುಂಡು ಅಡ್ಡೆ ಕೆಂಪು ಬರ್ಪುಂಡು ಇಂಚನೆ ಪಲೆತ್ತನೆ ತೆಡ್ಡಾತಿ ಕಂಡ ನೀವು ಅಂತ ಕೊರಡು ಬೋಡೆ ದಿಕ್ಕುಲ ಒಂದು ತಿನ್ನೋಡು ಬ್ರೇಕ್ಫಾಸ್ಟ್ ತೆಡ್ಡಾಪು ಮೇರೆಗೆ ಅದನ್ನು ದೇವರು ಮನಸ್ಸು ಕೊಡ್ತಾರೆ ನೀ ಈ ಜನ ಅಡಿಗೆ ರೂಮಿಗೆ ಬರ್ಪುಜರು ತುಲೆ ನಮ್ಮ ತುಳುನಾಡದ ಓಲ್ಡ್ ರೆಸಿಪಿಂದು ಬೆಲಕಾಯಿ ಉಪ್ಪುನಾಗ ಇಂಚಿನ ಪೂರ ಅಡ್ಡೆ ಮಂತ ತಿನ್ನೋಡು ಬೊಕ ನೆಟ್ ತೆಕ್ಕಿದ ರೇಟ್ ಮಸ್ತ್ ಒಂದು ಮೆಡಿಸನ್ ಉಂಡು ಮಸ್ತ್ ಎಡ್ಡೆ ವಾವ ಕಾಲಾಗ ಓ ತಿನ್ನೋಡು ಐನ್ ಪೂರ ತಿನ್ನೋಡುಗೆ ಅರ್ಧ ಗಂಟೆ ಅಂದರೆ ಫುಲ್ಲು ಬೇಯ್ದನು ನನ್ನ ಚೌಳೆ ಆಗ್ಬೇಕು ಆಯ್ನು ಸರ್ವ್ ಮನ್ಪೆ ತುಲೆ ಈ ತಿಂಡಿಗೆ ಒಂಜಿ ಚಟ್ನಿ ರೆಡಿ ಮನ್ಪುಗ ಯಾನ ರೆಡ್ ಕಾಯಿ ಮೆಣಸಿ ಬೊಕ್ಕ ಚೂರು ಪುಳಿ ಬೆಳ್ಳುಳ್ಳಿ ಒಂಚೂರು ಶುಂಠಿ ಉಪ್ಪು ಬೊಕ್ಕ ಅರ್ಧ ಗಡ್ಡೆ ತಾರೆ ಇದ್ದಿತ್ತಂದೆ నేను ಗ್ರೈಂಡ್ ಮನ್ಪುಗ ನೀರು ಪಾಡ್ದು ಗ್ರೈಂಡ್ ಮನ್ಪುಗ ತುಲೆ ಚಟ್ನಿ ಒಗ್ಗರಣೆ ಪಾಡ್ದು ರೆಡಿ ಆತಂಡು ಒಗ್ಗರಣೆಗೆ ಸಾಸಿವೆ ಬೊಕ್ಕ ಮುಂಚಿ ಪಾಡಿ ತುಲೆ ರೆಡಿ ಆತಂಡು ದಿಪ್ಪುಗ ಕೆಂಪು ಕೆಂಪು ಅದು ರೆಡಿ ಆಯ್ತಂತುಲೆ ಅಡ್ಯ ಯಾಕಂದ್ರೆ ಶೋಕದ ಕಟಿಂಗ್ ಕೊರ್ಕ ಅಂಚನೆ ತಿನ್ನೋಲಿ ಬೊಕ ಇಷ್ಟು ಅಂಚನೆ ತಿನ್ನೋರು ಇಷ್ಟೇ ಜನ ಹಾಕಿಲ್ಲ ಒಂಚೂರು ಗ್ರೀನ್ ಚಟ್ನಿ ಕಾಯಿ ಮುಂಚಿದ ಮಂತ ನಾನು ಒಂದು ತುಲೆ ಕೋಡೆಯಾನ ತೆಕ್ಕಿದ ಮನೆಯಲ್ಲಿ ಮರ ಪತ್ತೊಂಬತ್ತೈತೆ ಆಯ್ತಾ ಹಿರೇಟು ಮಂತನ ಅಡ್ಡಿ ಅದು ತಲಕಾಯ್ದ ಅಡ್ಡಿ ನಮ್ಮ ತುಳುನಾಡದ ಸಾಂಪ್ರದಾಯಿಕ ಅಡಿಗೆ ಐನು ಭಾರಿ ಶೋಕ್ ಕಟಿಂಗ್ ಮಂದುದ ಒಂದು ಕ್ಯಾಶ್ಯೂ ಬರ್ಫಿ ಲೆಕ್ಕ ಕಟಿಂಗ್ ಆದನು ತೆಲುಗು ಅದನ್ನು ಮಸ್ತ್ ಎಂಚೊಂಡು ತೂಕ ಎಂಚಾತಂದೆ ಟೇಸ್ಟ್ ತಿಕ್ಕದಿ ನನ್ನ ಬಾಯಿಗೆ ತೂಕತ್ತಾವು ಭಾರಿ ಸ್ಮೂತ್ ಅದು ಭಾರಿ ಟೇಸ್ಟ್ ಅದು ಮೀಡಿಯಮ್ ಸ್ವೀಟ್ ಉಂಡು ಭಾರಿ ಶೋಕ ಅದು ತಲೆ ಮಸ್ತ್ ಶೋಕ್ ಅದು ರೆಡಿ ಆಯ್ತಂದ್ರೆ ನಮ್ಮ ತುಳುನಾಡ್ದ ಟ್ರೆಡಿಷನಲ್ ಫುಡ್ ಇಲ್ಲಿಗೆ ಇಷ್ಟ ಒಂಜಿ ಲೈಕ್ ಬೊಕ ಸಬ್ಸ್ಕ್ರೈಬ್ ಆಯರೆ ಮರಪಚ್ಚಿ
ಅಂಚ ನಾ ಫ್ರೆಂಡ್ಸ್ ರಿಲೇಟಿವ್ಸ್ ಪೂರ ಶೇರ್ ಮನ್ಪಲೆ